ಐಕೊಂತೆ ಎಣ್ಣೆ ಪಾಡ್ಗ, ಒಂತೆ ದಾಸೆಮಿ ಪಾಡ್ಗ ಐಕ್, ಬೊಕ್ಕ ಬೆಳ್ಳುಳ್ಳಿ ಗುರಿ ಪಾಡ್ಗ, ಬೊಕ್ಕ ಕರಿಬೇವು ಪಾಡ್ಗ, ಕಾಯಿ ಮುಂಚಿ ಶುಂಠಿ ಪಾಡ್ದು ಫ್ರೈ ಮನ್ಪುಗಂತೆ. ಬೊಕ್ಕ ನೀರುಳ್ಳಿ ಪಾಡ್ಗ, ನೀರು ಪಾಡ್ದು ಮಿಕ್ಸ್ ಮನ್ಪುಗ. ಇತ್ತೆ ಟೊಮೆಟೊನು ಮಿಕ್ಸಿಡ್ ಪಾಡ್ದಿನ ಪಾಡ್ಗ, ರಸಮ್ದ ಪೊಡಿ ಇಂತ ಸಾಂಬಾರ್ದ ಪೊಡಿ ಪಾಡೋಣ, ಗರಂ ಮಸಾಲದ ಪಾಡ್ದು ಸರಿ ಮಿಕ್ಸ್ ಮನ್ಪುಗ. ಚೂರು ಉಪ್ಪು ಬೊಕ್ಕ ಒಂದು ತುಂಡು ಎಲ್ಯ ಬೆಲ್ಲ ಪಾಡ್ಗ, ಮಿಕ್ಸ್ ಮನ್ಪುಗ. ಇತ್ತೆ ಒಂಚೂರು ರಸಂ ಪೌಡ್ರ್ ಪಾಡ್ಗ, ಮಿಕ್ಸ್ ಮನ್ಪುಗ. ಇತ್ತೆ ಲಾಸ್ಟ್ಗೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಮಿಕ್ಸ್ ಮನ್ಪುಗ. ಟೈಮ್. ಟೇಸ್ಟ್ ಕಂಚಂದು ಮೀನು ಫ್ರೈ, ಟೊಮೆಟೊ ಸಾರು, ಉಪ್ಪುಂಡು, ಪಲ್ಯ ಉಂಡು, ಉಪ್ಪಾಡು. ಟೇಸ್ಟ್ ಕಂಚಂದು ಸಾಂಬಾರು ಟೇಸ್ಟ್. ಪಲ್ಯ ಇಂದ ಟೇಸ್ಟ್ ರವಾ ಫ್ರೈ ಅಂತೆ ಟೇಸ್ಟ್ ಸೂಪರ್. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ಇಷ್ಟ ನನಗೆ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನನ್ನದ ವಿಡಿಯೋ ಸಿಕ್ಕ ಫ್ರೆಂಡ್ಸ್, ನನ್ನದ ಒಂದು ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಬರ್ತದೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.